ತುಳು ಘಜಲ್ ಕೆ ಶಶಿಕಲಾ ಭಾಸ್ಕರ್ ದೇಲಾ ಬಾಕ್ರಬೈಲ್. ಮನಸ್ಸು ಬುಲಿಪುನಗ ಭಾವದ ಕನನೀರೆ ಕವಿತೆಯಾತಂಡು ತೂಲ. ಕನಟು ತೆಲಿಪುನಗ ಜೂವದ ಸುಯಿಲೆ ಜೋಕಿಡು ಕಾತಂಡು ತೂಲ. ಚಾಡಿದ ಪಾತೆರಗು ಕಿಬಿಯಾತ್ ಮಲ್ತಿನ ಉಪಕಾರನು ಮದತು ಪೋಯನ. ಮೂಡಿನ ಆಸೆಲು ಒಂಜೇ ಗಳಿಗೆಡು ಬಾಡದು ಪೋತಂಡು ತೂಲ. ಉಡಲ ಗುಡಿತ ಬಾಕಿಲು ದೆಪ್ಪುನಗ ಮೋಕೆದ ಬೊಲ್ಪು ತೆಕ್ಕಂಡು. ತುಡರು ಪನ್ಪಿನ ಬದುಕು ಇಸ್ಸಗಾಲಿ ಬೀಜಿದು ರಾತಂಡು ತೂಲ. ಕಷ್ಟದ ದುನ್ನಗು ಮೈ ಮಾಲ್ನಗ ಸುಖತ ಪುದೆ ತುಂಬೆರಾಪುಜಿ. ಇಷ್ಟದ ಕಜ್ಜೊಗು ಕಾರುದಿನಗ ಪಜ್ಜೊನೆ ಜಾರದು ಸೋತಂಡು ತೂಲ. ಆಪುನ ಪುರ ಎಡ್ಡೆಗುಂದೆ ಆತ್ಮೊಡು ನಂಬಿಕೆ ದೀಯಲು ಶಶಿ. ಕಾಪುನ ಸರ್ವಶಕ್ತಿಲೆನು ಕೈ ಮುಗಿದು ಸುಗಿಪುನಗ ನಂಜಿ ಮಚ್ಚರ ಸೈತಂಡು ತೂಲ. ಸೊಲ್ಮೇಲು